ತಾನೆಗೆ ಸುರೇಶರೇ. ಬೊಕ ರಮೇಶರೇ. ಬೊಕ ರಾಜೇಶರೇ, ಸೌಖ್ಯ ಆತ? ಸೌಖ್ಯ. ಏ ಡಾಲಿಜ್ಜಪ್ಪ. ದೂರ ಬಿದ್ದಾಡಿಯಾರೆ. ಯಾನು ಪಂಡ ಪೇಂಟೆಗೆ ಬಿದಾಡ್ನಿ, ಅಂಚೆ ಚೂರು ಬೇಲೆ ಎತ್ತಂಡತೆ. ಬಲೆ ಎನ್ನೊಟ್ಟಿಗೆ ನಿಕ್ಕುಲ, ಬಲೆ ಇಂಕ್ ಉರುವ ಆಪುಂಡು. ದಾಯೆ? ಅಲ್ಲಿ ಪೋದು ಬರ್ಕ. ಅಂಚೆಡೆ ಬನ್ನಾಗ ಪೇಂಟೆಡ್ ಸ್ಯಾಂಡ್ವಿಚ್ ತಿಕ್ಕೊಂದುಂಡು, ಬಾರಿ ಶೋಕದ ತಿನ್ನೊಂದು ಬರ್ಕ. ಸ್ಯಾಂಡ್ವಿಚ್ ದಾಯಗೆ? ಎಂದೆ ಬಲೆ, ಕಡ್ಲೆ ತಿನ್ಕ. ಅತ್ತ ಕಡ್ಲೆ ತಿನ್ಕ ಅತ್ತ, ಪೇಂಟೆದ ನಿಕ್ಕಲು ಸ್ಯಾಂಡ್ವಿಚ್ ತಿಂದು ತೂತು ಜರಿ. ಎಂಚಿ ಸ್ಯಾಂಡ್ವಿಚ್? ಎಂಚಿ ಸ್ಯಾಂಡ್ವಿಚ್? ಮೊಕ್ಕಲ್ನ ರಿಯಾಕ್ಷನ್ ತೂದೆ ನಿಕ್ಲೆ ಗೊತ್ತಾದಿಪ್ಪು, ದಾಯ ಪಂಡ ಮುಲ್ತ ಫುಡ್ ಆಸಮ್ ಆದಿತ್ತಲೆ. ಬೊಕ್ಕ ಮುಲ್ತ varieties of sandwich and burger mini try ಮಲ್ತ ತೂಪರ್ಂಡ, oh my god, it's very delicious. ಮುಲ್ತ ಫುಡ್ ನಿಕ್ಲಿಗ್ ಟೇಸ್ಟ್ ಮಲ್ಪೊಡು ಪಂದ್ ಇತ್ತಂಡ ಇತ್ತೆನೆ ವಿಸಿಟ್ ಮಲ್ಪ್ಲೆ ಕ್ಲಬ್ ಸ್ಯಾಂಡ್ವಿಚ್ ಕ್ಯಾಫೆ, ಪ್ಲಾಮಾ ರೆಸಿಡೆನ್ಸಿ, ಕೊಟ್ಟಾರ ಕ್ರಾಸ್, ನಿಯರ್ ವಿಜಯ್ ಕಾಪಿಕಾಡ್, ಮ್ಯಾಂಗಲೋರ್.